ನಮಸ್ಕಾರ. ಜನರು ಗೊತ್ತಲ್ಲ, ಗೊತ್ತಾಯ್ತಾ? ಗೊತ್ತಾಯ್ತು. ಓಡಿ ಮೋಲೆ ಗಾನ ಅದು. ಅವು ಮಾಸ್ಕ್. ಮಾಸು. ಮುಸ್ಕು ಮುಸ್ಕು. ಮುಸ್ಕು. ಹೌದು. ಅವು ಅವು ಮಾಡೊಂದು ತಿರ್ಗೋರಿಗೆ ಪಂಚರ ಎತ್ತಿಡದೆ ಬರ್ತೀವಿ. ಅಂದ. ಮಗಾರುಗೆ. ಮಗ ಅದು ನಿಜದಾನಂದ. ಎಂಕ್ ಜನ ನಿಕ್ಲು ಮುಜಿನ ಜನ ಸರ್ ಏಳು ನಾಲ್ಕು ಬಸ್. ರೇಪು ರೇಪು. ಇಂಚಪ್ಪ. ತುಂಬೆ ರಜೆ ಹೆಚ್ಚಾಕು ಪುನಃ 15 ದಿನ ಅಲ್ಲ. ಓ. ಜನ ಬರ್ತಾನೆ. ಇಂಚಪ್ಪ. ಏನಂತೆ ಮಾದೇಶಿ? ಮಾದೇಶ್. ಮಾದೇಶಿ. ಮಾದೇಶ್. ಗೊತ್ತಾಯ್ತಾ ನಿಕ್ಲೆಗೆ? ಇತ್ತೆ ಗೊತ್ತಾ? ಎಂದಿ ಎರಡು ಪೂಜೆ ವರ್ಷ ತುಂಬು ಎಣ್ಣ ಬಗ್ಗೆ ಇರುವಲ್ಲ ತೂತುವರ್ನ ನಮ್ಮ ಎಂಚ ಇಂತ ಗೊತ್ತಿದೆ. ಇಂಚ. ಒಂಜಿ ಪೊರ್ತುಡು ನರಮಣಿ ತುಳಿ ಐಕೆ ಬಂತು ಕೈಟ್ ಚಿಲ್ಲರೆ ದುಡ್ಡುಂಡು ಅಹಂಕಾರ ಬರ್ತಾರೆ ಬನ್ನಿ. ಹೌದು. ಕೈಟ್ ದುಡ್ಡುಂಡು ಬಂಡದ ದಿಕ್ಕನಕ್ಕೆ ಮಾತ ನಮ್ಮ ತಾಂಡೋಕೊಂಡ ಒಂಜತ್ತಿನ ಒಂಜಿ ದಿನ ನಮ್ಮ ಮಗುವ ನಿಗನ್. ಖಂಡಿತ. ಆ ಕೈಟ್ ತುಳಿ ಯಾನ್ನವರ ಬುಡ್ಚಿ ಅವು ತುಂಬು ಕರಿನತ ಬಗ್ಗೆ ನಮ್ಮ ಪಾತ್ರೆ ಶ್ರೀಪತಿ ಅವುಗೆ ಗೊತ್ತಾ? ಕರಿ. ಕರಿನತ ನನ್ನ ಇತ್ತಿನತ ಬಗ್ಗೆ ನಮ್ಮ ಆಲೋಚನೆ ಮಾಡ್ತಾರೆ. ಹೌದು. ನಾನೊಂದು ವಿಷಯ ಅಲ್ಲ. ದಾದಾ. ಸಮಾಜವು ನಮ್ಮ ನಾಡು ಜನಕ್ಕೂ ಬಣ್ಣದ ನಮಸ್ಕಾರ ಹಾಕಲಿಕ್ಕೆ ನಮ್ಮ ಬದುಕೊಡು ನಾನು. ನಮ್ಮ ಕೈಟಿ ಇದ್ದ ಕಾಸು ಕೋಡಿ. ಒಂದು. ಕಾಸು ಚಿನ್ನ ನರಮನೆಗೆ ಬೆಲೆ ಇಕ್ಕಿ ದಯಬಲ್ಲೆ. ನಮ್ಮ ಏತು ತುಪ್ಪ ಮೊಲ ಮೊಲ್ಲ ಜನಕ್ಕೂ ಮೊಲ್ಲ ಮೊಲ್ಲ ಅನ್ಯಾಯ ಧರ್ಮ ಮಾಡ್ತೀವಿ. ಆ ತಪ್ಪು ಮಲ್ದಿಂದ ನಾಲ್ಕು ಜನ ಗೊತ್ತಾಗು ಗೊತ್ತಾದ ನಮ್ಮ ನಮಗೆ ಮೇಲ್ಕೊಂಡು ಫಸ್ಟ್ ಉಲಾಯಿ ಮಾಡಬೇಕು. ಉಲಾಯಿ ಪಾಪು ಜೊತೆ ಆಯ್ ಬಾಜಿ ನಮ್ಮ ಜಗಳ ಕಟ್ಟಿ ದುಡ್ಡು ಬರ್ತೀವಿ. ಅಂಚ ಐದು ಬುಕ್ಕ ನಾನೊಂದು ವಿಷಯ ಕೇಳಿ ಬೇರೆ. ಬುಕ್ಕ ನಮ್ಮ ನಾಲ್ಕು ಜನ ಕೆಲಸ ಪ್ರಚಾರಕ್ಕೂ ಬರಬೇಕು ನಾವು. ದೇವೇರ್ನ ದಯ. ದೇವೇರ್ನ ದಯത്തിന് ಮಾತ್ರ ನಮ್ಮ ಪ್ರಚಾರಕ್ಕೆ ಬರೆಯಲು ಸಾಧ್ಯ. ಕೂಲಿ ಯಾನು ಪ್ರಚಾರಕ್ಕೆ ಬರೋದು ಓದು ಮೇಟ ಒಚ್ಚು ಮೇಟ ನಮ್ಮ ಅಪ್ಪಗಪ್ಪದ ಚಿತ್ರ ಬಾರ್ದು ಅಂಚ ಮತ್ತೆ ಇಂಚ ಮತ್ತೆ ಮತ್ತು ಪ್ರಚಾರ ಬರುತ್ತೆ. ದೇವರ ಮನಸ್ಸು ಮತ್ತು ಈ ತೆಲ್ಲ ಬಾಳೆ ಮಾಡಿದ್ರೆ ಒಂದು ಅಜ್ಜನ ಭಜನೆ ಮಾಡಿ ಪ್ರಚಾರ. ಅಂದಪ್ಪ. ಅವು ಏನ ದಯ? ಅಜ್ಜನ ದಯ. ಅಜ್ಜ. ಅಂಚ ನಮ್ಮ ನರಣ್ಯ ಮಲ್ಲಕ್ಲೆ ಬಂದು ಗೌರವ ಕೊಟ್ಟು ದೇವರಿಗೆ ಕೈ ಮುಗಿದು ಏಪಲ ನಮ್ಮ ಗೆಳೆಯ ನೆತ್ತ ವಿಷಯ ಬಂಡರ ತೇರಿ ನೆತ್ತ ಬಂದು ಹೇಳ್ಕೊಟ್ಟಿದ್ದೆ ನೆನಪಾಗು. ಹಿಂದೂ ಬರ್ತೀನಿ ಅಂತ ಗೊತ್ತಾಗ್ತದೆ. ಏರೇಕು ಉಪದ್ರ ಅಂದ್ರೆ ಏರೇಕು ಲಾಭ ಅಂತ ಹೆಂಗು ಗೊತ್ತು. ಒಂಜಿ ರಡ್ಡು ನಮೂನೆದ ಜನಕುಲೆಗ್ ಭಾರಿ ಲಾಭ. ಒಂಜಿ ವರಿಯನ ನನೊರಿಯನ ಪುಡದಿನಿಲ್ಲ ತುಂಬೋಕ್ರೆ ಪುಡೊಂಜಿ ಮೂಕು ಮುಟ್ಟ ಸಾಲ ಮಾಡಿ ಕಂಡ ಎದುರ್ಗೆ ಪೊಂಡಲ ಅಂತ. ಹಣೆ ಬರ ನನೊಂದಿಗೆ ಬರ್ತೇನೆ. ನಮ್ಮ ಮಂಡಳಿ ಏಳ್ತಲಪ್ಪ ಮಂಡ್ಯಗತ್ತೆ ಅಣ್ಣ ನನ್ಕ ದಿನ ಹೇಳ್ತಿದ್ದೆ ಯಾವುದೇ ಆ ಅವಧಿ ಅದನ್ನು ಸಾಪ ಇತ್ತು ನಚ್ಚ. ಗೊತ್ತಾ? ಈಗ ಆಟದ ಮೇಲೆ ಗೊತ್ತಿಲ್ಲ. ಆಟದ ಮೇಲೆ. ಆಟದ ಮೇಲೆ ಹೋಗ್ತದೆ. ಆಟದ ಮೇಲೆ ನೋಡಿ ಈ ಆಸೆಗಾರನ ಕೂತಿರಲಿ. ಇತ್ತೆ ತುಂಬುದ ದಿತ್ಯದ ಮತ್ತೆ ಜೋಕುಲಾಡಿಗೆ ಒಂಜೆ ಅನ್ನ ಸಮ ಉಲ್ಲ. ಒಂಜೆ ಕಾಲ ಮಂಡೆ ಸಮ ಹಾಗೆ ದೇವರನ್ನ ಸಾಪ. ಗೊತ್ತಾ? ಅವನಿಗೆ ಕತೆ ಒಂದು ಗೊತ್ತಿದೆ. ಒರಿ ಬಾರಿ ಬಾರಿ ಒಂದೇ ಎದುರು ಬಂದ್ಬಾರೆ ಹೆಣ್ಣು ಎದುರು ಆಗುತ್ತೆ. ನೇ ಒರಿ ಆ ಆಟ ಆಸೆ ಒಂಜಿ ಅವ ಊರಿನೊಂಜಿ ಬಾರಿ ಪಾಪದ ನರ ಮಣಿ ಪಾಪದ ಬಜಿ ಇಲ್ಲ. ನನ್ನ ಸಾಲ ಬಡ್ಡಿ ಕಟ್ಟಿಗೆ ಹಿಂಗೆ ಕೊಂಚ ಮೇಲೆ ಕಣ್ಣು ಹಾಕೋದು ಅಂಚಿನ ಮೇಲೆ ಕಾಲು ಮಂಜ ಆಂಡ ಇಪ್ಪದ ಮೇಲೆ ಜೋಕು ಚಿನ್ನ ಮಂಡೆ ಆಯ್ತು ಹಿಂಗೆ ನಾನು ನಾಲ ಕೈದು ಕಾಸುಲ ಇದು ನರಕ ಬರ್ತದೆ ದಾಯ ಬರ್ತದೆ ಸ್ವಲ್ಪ ಸೈಕಲ್ ನಿಗಡ್ ಮಾತ್ರ ನಿಗಡ್ ಮಾತ್ರ ಕಂಡು ಹೋಗ್ಬಿಡ ಎಣ್ಣೆ ಬಣಸ್ತದೆ ಏ ಪ್ರತಿಗಳ ಎತ್ತಿಕೊಂಡೆ ಎಲ್ಲ ಬರ್ತಗಳು ನಮ್ಮ ಇಂಚಾನೆ ಎಲ್ಲ ಸೈಕಲ್ ನಿಗಂತ ಪಂಡದ ಚೆತ್ತೆ ಚೆತ್ತದ ಸಾಧಾರಣ ಮಧ್ಯರಾತ್ರಿ ಅನ್ನೋದು ದೇವೇರ್ ಕನ್ನಡ ಬತ್ತೆ ಕನ್ನಡ ಬತ್ತೆ ಮಂಡಳಿ ದಯ ಮಂಡೆ ಚಾಲ್ಪಯ ಎಲ್ಲ ಪುಲ್ಲ ಕಂಡ ಬತ್ತು ಬತ್ತರ ತಂದದ್ದು ನಿನ್ನ ಇಲ್ಲ ಬಾಕಿ ಕುಳಿತ ಮಾಡ್ತಾ ಬರ್ತಾನೆ ನಿಕ್ಕ ಹೆಚ್ಚಿನ ವರ ಕೊಡು ಕೇಳಿ ಒಂದೇ ವರ ಕೇಳಿ ಒಂದೇ ಬಾರಿ ಖುಷಿ ದೇವರು ಬರ್ತಾರೆ ಈ ಸರ್ತಿ ಕಣ್ಣು ಕೇಳೋದು ಮಂಡೆ ಲಕ್ಕದ ಕೇಳ್ತು ತಿಳಿಪುಣಗ ಬಾಕಿ ಬಾಕಿ ಜತ್ರ ಬುಡಿಸಿ ಲಕ್ಕದ ಕೇಂದ್ರ ಮರಳು ಮಿನಿಸ್ಕೊಂಡು ಎಂಜಿನ ಕೇಳ್ತು ದಾನತಿ ಮರ ದೇವರ ಕಣ್ಣು ಬಂದು ಬಂದೇರಿ ಎಲ್ಲ ಹೊರ ಕೊಡ್ಪೇರಿಗೆ ಕಣ್ಣು ಕೇಳಿ ಆಯ್ತು ಬುಡತಿ ಬಂದ ಕಣ್ಣು ಕೊಡಲ್ಲ ಕಣ್ಣು ಚಿನ್ನ ಎಲ್ಲ ಕನ್ನಡ ತಮಲ್ಕೋ ನಂಗೆ ಜೋಕುಲು ಚಿನ್ನ ನನ್ನ ದುಂಬು ಗೆಂಚಿನ ಗತಿ ನಮ್ಮ ಪ್ರಯಾಣ ಆಯ್ತು ಇದು ಜೋಕುಲು ಕೇಳಿ ದೇವೇಶ ಇನ್ನೇನು ಬರೀ ಅಪ್ಪ ಮೆಲ್ಲ ಮುಟ್ಟೆ ನಿಂತದ್ದು ಕೇಳಿ ಅಪ್ಪ ಬಂದಲ್ಲಿ ಎಂಚಿನ ಮಗ ಜೋಕುಲು ಎಲ್ಲ ಅವು ಕಣ್ಣು ಎಲ್ಲ ಬರ್ ಆರೊಂಜಿ ಎಂಟು ಗೋಡು ಮಗ ಇದ್ದ ಒಂದು ಬರತ್ತಾಂಡ ಕಾರುಚಿನ ಒಂಜಿ ಕಾರ್ ಒಂಜಿ ದೇವೇಶ ಕೇಳಿ ಮಗ ಆಂಡ ಆ ಸ್ವಲ್ಪ ಕೂಡ ಮಂಡೆ ಚರ್ಚೆ ದೇವರು ಕೊಟ್ಟು ಮಂದಿರ ನಾಲಾಂಡ ಕೊಟ್ಟನ ಮಾತ ಕೇಳುವೆ ಒಂದು ವಾರ ಬಂದಾದ ಆಂಡನ ಮಲ್ಲಕ್ಕೆ ಕೊಡ್ತೀವಿ ಕೇಂದ್ರ ದೇವರು ಅಂದ್ರೆ ಮನದಲ್ಲಿ ಪುಲ್ಯ ಕಂಡು ಬೇಗಲಕ್ಕೆ ಮೀಯೆ ಕಣ್ಣು ತೋಚಿನ ಬರಡು ಕೋನವ ಈ ಆಟದ ಒಂದು ಜೋಕ್ಲಾಟಿಗೆ ಆಸೆ ಅದ ಇವರಿಗೆ ಪುಲ್ಯ ಮುಟ್ಟ ನಿದ್ರೆ ದಾರಿ ಕುಂಚ ಮಾಡೋದು ಮಾಡೋದು ಗೊತ್ತಾ ಡೀಪ್ ಗೊತ್ತಾಗಿ ಸಾಧನಿಗೆ ನನ್ನ ಹೊಡೆಯಪ್ಪ ಜನತೆ ದೇವರು ಬರ್ತಾಂತೆ ಮರೆ ದೇವರನ್ನ ಕಾಯ್ತಾರೆ ಇವ್ರು. ಈ ದೂರ ಮಾರೆ ಜಾನದಲ್ಲ ಜನಿಂಚಿಲ್ಲಾಡಿ ಮತ್ತೆ ದೇವರ ದಯ ಬರ್ತೇವಲ್ಲ ದೇವರಿಂದ ವರ ಬರ್ತೇವೆ ಅಂತ ಮರೆ ಹೆಚ್ಚಿನ ಕೇಳಿ ಗೊತ್ತಾಗುದಿಲ್ಲ ಆಟದ ಐಕೆ ಆಸೆಗಾರಣ್ಣ ಇದ್ದು ಇದ್ದೆಲ್ಲ ವಿಷಯ ನೆಕ್ ಮಂಡೇಚ ದಯ ಮಾಡ್ಕೊಳ್ಳಿ ಯಾನು ನೆಕ್ ಒಂದು ಉಪಾಯ ಬಂದ್ಕೊಂಡು ಕೆಬಿಟ್ಟು ಪಂಡೆ ದಾದ ಓಯೆ ಬರ್ತಾರನಗ ದೇವೇರ್ ಬರ್ತಾರೆ ದೇವೇರ್ ಬತ್ತು ಬತ್ತಿಗೆ ದೇವೇರ್ ನಿಮಗೆ ವರ ಕೇಂಡೆ ಎಂಚ ಕೇಂಡೆ ಏ ಆಸೆಗಾರನ ಮಂಡೆ ವರ ಕೇಂಡೆ ಅವು ಏನಲ್ಲ ಒಂದು ಆಸೆ ಏನು ದೂರದಾಯ ಜೋಕ್ಲಾಟಿಗೆ ಇಂಚಿ ಪದ ಇದು ಅಂಡ ಇಂಗೆ ಹೊರ ಎಂಚಕೆಂಡೆ ದೇವೇರ್ಗ ಎನ್ನ ಕುಟುಂಬದ ಬಂಡಂಬಿಯ ಪ್ರತಿ ಜೋಕ್ಲ ಅಪ್ಪೆ ಮತ ಎಂತಲ ಬಿದೈ ಊರುಗು ತಿರ್ಕೆರೆ ಬದುಕುನಗ ಎನ್ನ ಬಾಳೆಹಣ್ಣು ತಟ್ಟೊಂದು ಎನ್ನ ಅಪ್ಪ ಕಡಲ ಬರಿಗೆ ಬಳಿಪುನೇನಿ ಯಾನು ಉಂಟೊಂದು ಹೂವು ಆಂಡ ಇಬ್ಬೆ ಬಿದೈವರೆಗೂ ತಿರ್ಗೆರೆ ಬೋರ್ ನನ್ನ ಬೋಡ ಬಿಟ್ಟು ಅವಳು ಬೇಡ ನನ್ನ ಬಾಳೆನ ಅಪ್ಪೆ ತಟ್ಟೊಂಡು ನನ್ನ ಮೇಲೆ ಜೋಕುಲ ಅವಳು ಅಪ್ಪೆ ಬಲಿಪೋಡು ನನ್ನ ಅಪ್ಪೆ ಕಾರ್ ಬರು ಇಬ್ಬೆ ತೂವೋಡು ನನ್ನ ಮೇಲೆ ಕಣ್ಣು ಬರು ಮುಂಜೆ ಹೊರಟು ಮಾತ ಕೇಂದ್ರತಿ ದೀಪಿರಿ ಗುರ ಮಂಡಿ ಕೊರ್ಪೆ ಅಂತಿದ್ದೀರ ನಾಳೆಲ್ಲ ಹುಟ್ಟು ಮಲ್ತು ಕೇಂದ್ರ ಆಂಡಲ ಕೊರಂದೆ ಗೊತ್ತು ತಾತ ಬಂದಿ ಹಿಂಗೆ ಪೋಯ್ ಬೆಟ್ಟಿಗೆ ಒಂದು ಬರೀಟು ಉಂಟು ನಾಳೆ ಜನ ಇಂಡಿಯನ ಈ ಕೊಂಟು ಮಂಡೆಗೆ ಇದು ಗೊಗ್ಗಲ್ಲ ಎಲ್ಲಾವರಿ ಮೂಜಿಕಾಸ ಏನಿತ್ತು ಗೊಗ್ಗುದೇನು ಜ್ಞಾನ ದೃಷ್ಟಿ ಉಂಟು ಏ ಆಚೆಗಾರೆ ಬತ್ತಾರೆ ಆಚೆಗಾರೆ ಬತ್ತಿ ಬಿಟ್ಟಿಗೆ ದೇವರೇ ಬೆಟ್ಟ ಅಂದ ಮಗ ಆಚೆಗಾರ ಈ ಒಂದು ರಂಗ ತರ ಕಾಲು ಬಂಟು ಪುಲ್ಯ ಮತ್ತು ದಾನ ಚಿಲ್ಲಾರಿ ಮತ್ತು ನಿಕ್ಕ ಮಂಡೆ ಹಚ್ಚಿಕೊಂಡ ಊರ್ದಾಯನ ಉದ್ಧಾರ ಮಾಡ್ತಾರೆ ತುಪ್ಪಣ ನನ್ನ ದುಡ್ಡು ನಿನ್ನ ಮಂಡೆ ಹಚ್ಚಿದ ಕುದುರೆಯ ಉದ್ಧಾರ ಮಾಡೋದು ಸಾಕಾಗುಲ್ಲ ಆನಂದ ಮುಖಂಚಾನೆ ಆಚೆ ಆ ಉದಾಹರಣೆ ಕೊಡ್ತೆ ಕೇಳಿ ಆಚೆಗಾರೆ ಒಂದು ಸಾಧಾರಣ ಪತ್ತು ಪತ್ತಾರಕ್ಕೆ ಕೊಡು ಅಂದ ಅಂದ ಪುಣ್ಯ ಉಂಟ ನರಕ ಬರುದು ಏಕೆ ಸಂಬಳ 300 300 ಯಾವ್ದು 4 ವರ್ಷ 300 ಏಕೆ? 300. 300 ಅಂಡ ಮೇಳದ ವೀಳ್ಯ ಎತ್ತಿ ಎಲ್ಪ ಸಾರ ಎಲ್ಪ ಸರ್ ಎಲ್ಪ ಸಾರ ವೀಳ್ಯ ಆಶೆಗಾರನ 300 ಎತ್ತಿನ ಅದು 29 9 ಸಾವಿರ ಅಟ್ಟ 700 ಓಡೆ ಕೊಡು ಅದು ಮಾರೆ. ಚೆಪ್ಪಲೆ ಓಡೆ ಕೊಡು ಏ ಮೇರಡ ಆಸೆದಾರಿ ಮಾತಾಡಿಕೊಳ್ಳ ಬಾಕಿದ ಇಂಚೆ ಬಾಕಿ ತಕ್ಕಲ ಸೇವೆಗೆ ಇಂಚೆ ಬಿಟ್ಟರೆ ಅವು ಮೂಜಿನ ಮಾತ್ರ ಬಾಕಿ ತಕ್ಕಲ ಕೊರಿಯರ್ ಬೊಕ್ಕ ಅಪ್ಪ ಅಪಗ ಮುನ್ನುದೇತ ಆಸೆದಾಯ್ತು ಮೂಜಿ ಸಾವಿರ ದೇಶ. ಅದು ಮಲ್ಲೆತ್ತಿ ಅಂಚನೆ ಕುಡೊಂಜಿ ಕುಡೋರಿಗೆ ನಮ್ಮ ಉಪಕಾರ ಮಾಡ್ತಾರೆ ಕೊಡೋದು ಆಲೋಚನೆ ಮಾಡ್ಕೊಡುತ್ತೆ. ಮಂಡೆ ಹಚ್ಚು ಪಾತ್ರ ಮುಂದೆ ಸಯ್ಯಾಡಿ ನನ್ನ ಕೈ ತಿಂಚಿನ ಕಾಸು ತಿನ್ನ ಮಲ್ಲೆತ್ತಿ ಊರು ಅಂತ ಪುದಾರ ಮಾಡ್ಕೊಡೋದು ಪಂಚಾಯತಿಗೆ ದಾಖಲು. ಪಂಚಾಯತಿಗೆ ಮಾಡ್ತಾರೆ ಪೋಯಂ ಬೇರೆ ನಾಚಿಕೆ ಬರ್ತಿದ್ದು ಬತ್ತಿ ದೇವೇನ ಜನ ನಿನ್ಗೆ ಇನಿ ಮುಟ್ಟ ಗೊತ್ತಾಗ್ತದೆ ವಿಷಯ ಎಂಚಿನ ಪಂಚಾಯತಿಗೆ ಮಾಡ್ತಾರೆ ಪೋಯಿ ನಾವು ಪಂಪಕ್ಕೆ. ಆಗ ಕೀರ್ತನ ಭಾಗಕ್ಕೆ ನಾನು ಒಂದು ಗೊತ್ತಿದೆ ಸಪೂರ ಕಪ್ಪು ಉತ್ತ ಚೂರಿಪ್ಪುನ ಓಂಟೆ ಕಂದ ಮತ ಎಷ್ಟು ಜನ ಬಾರಿ ಮುಸಾಲ್ ಜನರನ್ನ ಇಲ್ಲ ಕೈತಲ್ವರು ಪಿದೈ ಉಂಟು ಹೇಳ್ತೇನೆ. ಪಿದೈ ಉಂಟು ಬರ್ತೀನಿ ಮದುವೆ ನ್ಯಾಯ ಮದುವೆ ಅದು ಸಾಧಾರಣ ಪುಡಿಯದಿಗೆ ಮೂಜಿ ತಿಂಗಳನ್ನು ತಮಗೆ ಕೂಡ ಪಿದೈ ಪುಡಿಯದಿ ನೀರು ಕಣ್ಣು ಬಣ್ಣಕ್ಕೆ ಕೀರ್ತನ ಭಾಗಕ್ಕೆ ಬತ್ತದ ಕಂಡು ರೆಂಜಲ್ಲ ಸರಳೆ ಭಾಗಕ್ಕೆ ರೆಂಜಲ್ಲ ಇದು ಕಂಡನಿ ಪಿದೈ ಪೋಯರ ಪಿದೈ ಪೋಯರು ನೀ ಕೇಳ್ತಿತ್ತೆ ತಿಂಗಳು ತಿಂಗಳು ಮೂಜಿ ತಿಂಗಳು ಬೇರೆ. ಅಪ್ಪಗ ನಿನ್ನ ಕಂಡನಿಗೆ ಮಂಡೆ ಸಮ ಕೀರ್ತನ ಭಾಗಕ್ಕೆ ನಿನ್ನ ಕಂಡನಿಗೆ ಮಂಡೆ ಸಮ ಮೂಜಿ ತಿಂಗಳು ಕುಡಿದಿನ ಗುರ್ತು ಗೊತ್ತಿತ್ತ 7 ತಿಂಗಳು ಬಿಟ್ಟಣ್ಣ ಗುಂತೇರ ಆಯ್ತಾ ಬಂಜಿನ ಖಾಲಿ ತರೆ ಮಾತ್ರ ಕುಮಾರ ಕುಸಾಲ್ ಬಾತೆ ಒಂಜಿ ರಡ್ಡು ಮಲ್ಲ ಕುಸಾಲ್ ಬಾತೆ ಪೋಯ್ ರಡ್ಡು ಕರಿ ಕಂಡ ಬತ್ತಿ ಬಣ್ಣದ ಬೇರೆ ಬಾಲೆ ನಟ್ಟು ಜಾಲು ಬಾಲೆ ಬಾರಿ ಕುಸಂಡೆ ಬಾಲೆ ತಾಕು ಬತ್ತಿ ಅಕ್ಕಿ ಬತ್ತಿಗೆ ಬಂದ್ರೆ ಈಗ ಕುಡಿದಿಲ್ಲ ಎತ್ಕೊಂಡೆ ಸೂರ್ಯ ನಮ್ಮ ಬಾಲೆಂತುಲ ಕೈಕಾರು ಮೋನೆ ಮಾತ್ರ ಎಣ್ಣ ಲೆಕ್ಕನೇ ಉಂಟು. ಕುಡಿದಿನ ಕೈಟು ಕೊಡಪ್ಪನ ಬೆಟ್ಟ ಕುಡಿದ ಕೊಡಪ್ಪನ ವಹಿಸಿದಕ್ಕೆ ಆನಂದ ಹಿರಣ್ಯ ನಂಬುದ್ರೆ ಖಾಲಿ ಮಂಡೆ ಮಾತ್ರ ಇತ್ತು ಕೆಂಡದಂತ ಮಿತ್ತಲ್ಲದ ಕೀರ್ತನ ಭಾಗ ತರ್ತಿನಟ ಕೈಕಾರೊಂಜಿ ಧರ್ಮಗಾಡು ಬಂಡೆ ಹೋದಾನ ನಾಚಿಕೆ ಇಟ್ಟ ಮಾತ ಪುಟ್ಟಲೆ ಒಂದು ಮಾತ.